ಚಂಡಿಡೆ ಗಣಪತಿ ದೇವರನ್ನು ವಂದನೆ ಮಲ್ತೊಂದು ತೀರ್ಥಭೂಮಿಗಳ ಮಿತ್ತು ಸ್ವಾಮಿಗಳ ತರದಕ್ಕಾದು ಮೂಜಿಲೋಕನೆ ಪರಿಪಾಲನೆ ಮಲ್ಪಣ ಆದಿನಾರಾಯಣ ದೇವರಿಗೆ ತರದಕ್ಕಾದು ಜಲಾದಿಕಟ್ಟಡೆ ಜಲದೂತನೆಲ್ಲ ಆತನ ಒರ್ತೆಪ್ಪೆ ಉಳ್ಳಾದಿಗೆ ತರದಕ್ಕಾದು ಗ್ರಾಮರಾಜ್ಯನೇ ಕಾಪರಕ್ಷಣೆ ಮಲ್ಪಣಂಚಿತ ಮಹಾಗಣಪತಿ ಒಡೆಯಕಾಂತೇಶ್ವರ ದೇವರಿಗೆ ತರದಕ್ಕಾದು ಅಂಚನೆ ಅಧಿಕಾರ ಪೀಠೋಡು ಅರೆ ಸಾಲ್ ಮುಕ್ಕೊಟ್ಟು ಸುಬ್ರಾಯ ದೇವರಿಗೆ ತರದಕ್ಕ ಒಂದು ರಾಜ್ಯ ಕಾತೊಂದು ಬತ್ತನಂಚಿನ ರಾಜ್ಯ ಪರಿಣಾಮ ಸತ್ಯ ಅಯ್ಯರ್ ಕಾರಣಕ್ಕೇರು ಬ್ರಹ್ಮೇರ ವೈದ್ಯನ ಸುರಿದ ಮನೆತ ಧರ್ಮನು ತುಂಬುದಿ ಒಂದು ಕರೆಂಟ್ ಕಾತೊಂದು ಬತ್ತನ ಮಾರಿಮಮ್ಮಾಯಿಗೆ ತರದಕ್ಕಾದು ಕರೆಂಟ್ ವರಿ ಪಿಲ್ಚಾಂಡಿ ಬಂಟನ ಅಧಿಕಾರನು ತುಂಬುದಿ ಒಂದು ಅಂಚನೆ ಜಾಗ ಭೂಮಿ ಬಾರಗ ಕನ್ಯಾವಳಿ ಕೇಸಿರನ್ನು ತುಂಬುದಿ ಒಂದು ಜುಮಾದಿ ಜುಮಾದಿ ಬಂಟನ ಸಾರಥಿನ ತುಂಬುದಿ ಒಂದು ಸಲತನಾಗನ ಎಡ್ಡೆನ ತುಂಬುದಿ ಒಂದು ಕುಟುಂಬ ಆರಾಧನೆ ಮತ್ತು ಬತ್ತನ ಕುಟುಂಬದ ಮೇಯಾರ್ಗದ ಸತ್ಯದಲ್ಲಿ ಮಾತ ತುಂಬುದಿ ಒಂದು ಈ ಸಾನ್ನಿಧ್ಯೋಡು ಪದ್ದು ಪೂಜಾರನ ಧರ್ಮನು ತುಂಬುದಿ ಒಂದು ಈ ಸಾನ್ನಿಧ್ಯೋಡು ಗ್ರಾಮ ದೇವಿಡ್ಡ ಪ್ರಾರ್ಥನೆ ಮಲ್ತೊನ್ನು ಇನ್ನಿತ ದಿನಮಾನ ಗ್ರಾಮನು ಎಡಬಲ ದಿಯೋದು ಸಂಸಾರ ತನ್ಮಧ್ಯೋಡು ಮೆಗ್ಗೇಬಲ ಅಪ್ಪೆಬಲ ತಮ್ಮಲರತೆ ಪೊದ್ದೆ ಇಷ್ಟೇ ರಾಷ್ಟ್ರದ ಕುಟುಂಬ ರಾಷ್ಟ್ರ ತೊಂದು ಪದ್ದು ಪೂಜಾರಿ ಆರಾಧನೆ ಮತ್ತು ಮತ್ತು ಧರ್ಮದೇವಲಿಗೆ ಒಂಜಿಗಿಂಡ ಪೇರು ಒರಪೊರ್ತು ಚಾಕಿರಿ ಕನಿಪಡು ಪನ್ಪಿಂಚಿತನ ಅಪೇಕ್ಷೆ ಆ ಪ್ರಕಾರವಾದಿ ನೀ ರಾಜ್ಯ ಕೂಡ ಒಂದು ಗ್ರಾಮ ದೇವರಿಗೆ ಕಟ್ಟಿಂಚಿತನ ಕೈಕಾಣಿಕೆ ಮಲ್ಪುಣಿಂಚಿತನ ಚಾಕಿರಿಗೆ ಓವೇಂ ಪ್ರಕಾರದ ಆಡೆ ತಡೆ ವಿಘ್ನ ಮಾತ ಬರಂದ್ಲಕ್ಕ ಗ್ರಾಮ ದೇವರಲ್ಲ ಗ್ರಾಮ ದೇವಲ್ಲ ಅಧಿಕಾರ ಪಟ್ಟು ಸರ್ವಶಕ್ತಿ ಇಲ್ಲ ಈ ಜಾಗದ ಆರಾಧನೆ ಮತ್ತು ಮತ್ತು ಸತ್ಯಲ್ಲ ಮಲ್ಪಾದ ಕೊರಡು ಒಂಜಿ ರಾಜ್ಯ ಕೂಡಿ ಕುಟುಂಬ ತನ್ಮಧ್ಯಡು ತರದಗ್ಗಾದ ಮಲ್ಪಿಂಚಿತನ ಪ್ರಾರ್ಥನೆ ಆ ಪ್ರಕಾರವಾದ ಗ್ರಾಮ ದೇವರಿಗೆ ಗ್ರಾಮ ದೇವರಿಗೆ ಕಾಂತೇಶ್ವರ ದೇವರಿಗೆ ಅಂಚನೆ ಸುಬ್ರಾಯ ದೇವರಿಗೆ ದಾದಾ ದಾದಾ ಅಂಚನೆ ಕೊಡಮಂದಾಯಕ್ ಅಂಚನೆ ಸಾವು ದೇವ ಕುಕ್ಕಿನಂದಾಯ ನಿನ್ನ ಸಾಕಿರಿ ನಡಪುಂಡು ಅಂಚೆ ವಾರಕನ್ನು ವಕ್ರದಿಷ್ಟಿ ದುವಂದಲಕ್ಕ ಆಪಣಂಚಿತನ ಸಾಕಿರಿ ನಂಜಿ ಕೊರಲ್ಮಾಲ್ ಪಾದ ಕೊರಡು ಅಂಚನೆ ಜಾಗಡ ಅಧಿಕಾರ ಪಡೆದ ಮತ್ತನ ನಾಗದೇವರಿಗೆ ಅಂಚನೆ ಚೆಬ್ಲಾಜದಪ್ಪ ಮಾರಿಮಮ್ಮಾಯಿಗೆ ಅಂಚನೆ ಕರಕಾತೊಂದು ಬತ್ತನ ಬಿಲ್ಚಾಂಡಿ ಮಾತ ಸರ್ವಶಕ್ತಿಲೆ ಕೊಂಜಿ ಕಿಂಚಿತ ಆದ ಮಾತ ನೆನವರಿಕೆ ಮಲ್ತೊಲ್ಲೆ ಜತ್ತನಂಚಿತನ ಕಾರ್ಯಭಾಗ ಜತ್ತನಂಚಿತನ ಕಾರ್ಯಭಾಗನು ಹಿರಿಯಾಕಲ್ನ ಧರ್ಮಡು ಲೇಸು ಮಲ್ಪಾದ ಕೊರಲೆ ಎಂದು ತರತಕ್ಕ ಅದು ಪ್ರಾರ್ಥನೆ ಮಾಡ್ತಾರೆ. ಇಂಚ ಪದ ಇಂಚ ಬಿಡಿ. ಊರ ರಾಶಿ ಉಳ್ಳೇರು ಒರ್ಲುದ ಕೆಲಸ ನಿನ್ನ ಒರ್ಲಾಪ್ಲಕ ಈ ಗ್ರಾಮ ದೇವರು ಮೆಚ್ಚುಲಕ ಪದ್ದು ಪೂಜಾರಿ ಆರಾಧನೆ ಮತ್ತು ಮತ್ತನ ಸತ್ಯ ಈ ಅಂದಡ ಈ ಪೊರ್ತದ ಗಳಿಗೆ ಅಡೆ ತಡೆ ಬರಂದಲಕ್ಕ ವಿಘ್ನ ಬರಂದಲಕ್ಕ ಈ ಕುಟುಂಬವನ್ನು ದೀದ್ ರಾಜ್ಯವನ್ನು ದೀದ್ ಮಾಯ ಈ ಪೊರ್ಲದ ಕೆಲಸ ಪೊರ್ಲು ಮಲ್ಪ ಒಂದು ಇಲ್ಲ ಉಂಟು ಹಾ ಹಾ ಒಂದು ಪೂಜಾರಿಯೇ ಸಂಸಾರನ್ ಬುಟ್ಪೆ ಆ್ಯಂಡ್ ಚಾಕರಿ ಬಾಲೆ ಬುಟ್ಪೆ. ಉಂಟು ಮಾಯ ಈ ಧನ್ಯರ ಬಲ್ಲಿ ಮಾ ನೀನು ದನ್ಪಾರ ಬಲ್ಲಿ ಉಂಟು ಬಸ್. ಚೂರು ಇರ್ತದೆ. ಅಂಚನೆ ಅರ ಸಾಲಮುಕ್ಕೋಟ ಅಧಿಕಾರ ಪಡೆದ ಮತ್ತು ಒಡೆಯ ಸುಬ್ರಾಯ ದೇವರಿಗೆ ತರದಕ್ಕಾದು ಅಂಚನೆ ಅಧಿಕಾರ ಬಿಟ್ಟವರು ರಾಜ್ಯಭಾರ ಮತ್ತು ಮತ್ತನ ರಾಜ್ಯ ಬೆರ್ನೆ ಮಾರ ಸತ್ಯ ಅಯ್ಯರ್ ಕಾರಣಕ್ಕೆ ಬ್ರಹ್ಮೇರ ಬೈತನ ಸುರೇದ ಮನೆತ ಧರ್ಮಕ್ಕೂ ತರದಕ್ಕಾದು ಭೂಮಿ ತುಂಬುದರ ಚಿತ್ರ ನಾಗಬ್ರಹ್ಮೇರಿಗೆ ತರದಕ್ಕಾದು ಕೆಪ್ಲಾಜದಪ್ಪ ಮಾರಿಮಮ್ಮಾಯಿಗೆ ತರದಕ್ಕ ಒಂದು ಕರಣ ಕಾತೊಂದು ಬತ್ತನಿಂಚಿನ ಬಿಲ್ಚಂಡಿ ಬಿಲ್ಚಂಡಿ ಬಂಟನ ತುಂಬುದಿ ಒಂದು ಜಾಗಡ ಅನಾಥ ಮತ್ತು ಮತ್ತನ ನಾಗಬೆರ್ಮೇರು ನಾಗದೇವರು ಅಂಚನೆ ಭೂಮಿ ಬಾರಗ ಕನ್ಯಾವಳಿಕೆ ಸಿರಿ ಅಧಿಕಾರಡೋರಿ ಜುಮಾದಿನ ತುಂಬುದಿ ಒಂದು ಒಂದು ಕೊಲಕೆ ಮೇಲ್ದ ಮನ್ನಡ ಆರಾ ಪದ್ದು ಪೂಜಾರಿ ಆರಾಧನೆ ಮತ್ತು ಮತ್ತನ ವೃಂದರಾಯ ಪಂಜುರಿಡ ಒಂಜಿ ರಾಜ್ಯ ಬ್ರಹ್ಮತ್ವ ಗುತ್ತು ಮಡಸ್ಥಾನ ಬರ್ಕೆ ಪಾಮುಕ ಜಾಗ ಜಾಗನ ಎಡಬಲದಿ ಒಂದು ಸಂಸಾರ ತನ್ಮಧ್ಯಡು ಮೆಗ್ಗೆ ಬಲೆಯ ಅಪ್ಪೆ ತಮ್ಮಲರತೆ ಬುದ್ಧೆ ಇಷ್ಟೇ ರಾಷ್ಟ್ರದ ಕುಟುಂಬ ರಾಶಿಡು ತೊಂದು ಉದಯಗುಮೈದ ಚಿತ್ರ ಸೂರ್ಯನಾರಾಯಣ ದೇವರು ಅಸ್ತಮ ಜಲಕೋಪನ ಉತ್ತಮದ ಕಲಿಗೆ ಗುದೋಲಿ ಮೂರ್ತ ಎಡ್ಡೆ ಕಲಿಗೆ ಶೇಷಾರಾಶಿಡು ವೃಂದರಾಯ ಪಂಜುರಿಡ ತರದಗಾದು ಮಲ್ಪಿಂಚುತನ ಪ್ರಾರ್ಥನೆ ಸ್ವಾಮಿ ವೃಂದರಾಯ ಪಂಜುರ್ಲಿ ಇನ್ನಿತ ದಿನಮಾನದಾದನ ಕೋಡಿ ಕುಟುಂಬ ಏಕರಾಶಿಡು ಅಂತ ಒಂದು ಪದ್ದು ಪೂಜಾರಿ ಆರಾಧನೆ ಮತ್ತು ಮಾತ್ರ ಸತ್ಯವೃಂದರಾಯ ಪಂಜುರ್ಲಿಗೆ ಒಂಜಿಗಿಂಡ ಪೇರು ಉರುಪೊರ್ತು ಚಾಕಿರಿ ಕರಿಪೊಡು ಪನ್ಪುನ ಅಪೇಕ್ಷೆಯನ್ನು ತುಂಬುದಿದ್ದೇನೆ. ಆ ಪ್ರಕಾರವಾದ ನಿನ್ನ ತಾವು ತಾನకు ಬತ್ತೊಂದು ಹಿರಿಯ ಆಕರ ಮಂತ್ರಂಚಿನ ಕಟ್ಟಣ ತುಂಬುದಿ ಒಂದು ನಿನ್ನ ಬಾಲ್ ಭಂಡಾರ ರಾಜ್ಯದ ಕಲಕ ಜತ್ತುಕೊನಪ್ಪನ ಈ ಮುಹೂರ್ತದ ಕಲಿಗೆ ಆ ಪ್ರಕಾರವಾದ ರಾಜ್ಯನು ಹೆಜ್ಜ ಗ್ರಾಮನವರ ಭಂಡಾರ ಸಂಸಾರ ದೀಪನ ಮಲ್ಪಾದ ಕಟಿಗುಂಟನು ಗುಡ್ಪಾದ ನಿನ್ನ ಹಿರಿಯಾಕದ ಈತನ ಬಳ್ಳಿ ಬಂಗಾರ ಕಂಚಿ ಕಡಮುಟ್ಟು ತಗಾನಾನ್ಯ ಪುಣ್ಯದ ಕುರ್ಪ ಗಿಂಡ್ಯದ ನೀರಿನ ತರಕ ತರಗುದೆ ಬೆರಿಕೆ ಬೆರಿಗುದೆ ಮತ್ತೊಂದು ರಾಜ್ಯದ ಕಲ ಜತ್ತುಕಣಪಾದ ಮಿತ್ತಾವರ್ತಕ್ಕಂದ್ರ ಬೇಲಿನ ಸ್ವಾಮಿ ಮೆಚ್ಚುಲಕ ಮಣ್ಣು ಕಾಪಲಕ ಕುಟುಂಬ ಬಲ್ಲಕ ನಂದೇಗಿಂಬಾಪಲಕ ಮಲ್ಪಾದ ಕೊರಲ ಅಂದ ಒಂಜಿ ರಾಜ್ಯ ಕೂಡಿ ಕುಟುಂಬ ತನ್ಮಧ್ಯಡು ತರದಕ್ಕ ಆದ ಮಲ್ಪಿಂಚುತನ ಪ್ರಾರ್ಥನೆ. ಕೊಲಕೆ ಮೇಲ್ದ ಮನ್ನಡೆ ಪದ್ಮಪೂಜಾರಿ ಆರಾಧನೆ ಮತ್ತು ಮಾತ್ರ ಅಧಿಕಾರ ಉನ್ನಾರಾಯ ಪಂಜರಲಿನ ದುಮದಿಕ್ಕದಿ ಒಂದು ಅಂಚನೆ ಕಟ್ಟುಕಾವಲ್ದೆ ಚಾಮುಂಡಿ ಬೆಳಕನ ದುಮದಿ ಒಂದು ಈ ಸಂಸಾರ ತನ್ಮಧ್ಯಡು ಚಾವಟಿ ಆರಾಧನೆ ಮತ್ತು ಮಾತ್ರ ಅಪ್ಯಮಂತ್ರ ದೇವತೆಡ ವಂಜಿರಾಜ್ಯ ಬ್ರಹ್ಮತ್ವ ಗುತ್ತಮಡಸ್ಥಾನ ಬರಕೆ ಮಾಮುಖ ಜಾಗ ಜಾಗನ ಎಡಾಬಲದಿ ಒಂದು ಸಂಸಾರ ತನ್ಮಧ್ಯಡು ಮೆಗ್ಗೆ ಬಲೆ ಅಪ್ಪೆ ಬಲೆ ತಮರತೆ ಪದ್ಯ ಇಷ್ಟೇ ರಾಷ್ಟ್ರದ ಕುಟುಂಬ ರಾಷ್ಟ್ರ ಮಲ್ಪಿಂಚಿತರ ಪ್ರಾರ್ಥನೆ. ಸ್ವಾಮಿ ಅಪ್ಪೆ ಮಂತ್ರಮೂರ್ತಿ ಇನ್ನಿತ ದಿನಮಾನದಾತನ ವಾಕಾಲದ ಮನ್ನ ಒಂದು ವಾಕಾಲದ ವಾಕಾಲದ ಮಾಯನ ವಾಕಾಲದ ಬೊಕ್ಕ ಆರಾಧನೆ ಮತ್ತು ಮೈದರೆ ಈ ಕುಟುಂಬ ಸಂಸಾರಗಳೇ ಮಾನವರಿ ಮದಿಪರ ಸಾಧ್ಯ. ಅಂಜನೆ ಇನ್ನಿತ ದಿನಮಾನದ ನಮ್ಮಿಂಚಿತ್ರ ದೈವ ದೇವರಿಗೆ ಒಂಜಿಗಿನ ಪೇರು ಒರಪುರ್ತು ಚಾಕಿರಿ ಕನಿಪಡ ಮನ್ಪಿಂಚಿತ್ರ ಅಪೇಕ್ಷೆಯನ್ನು ತುಮದಿತ್ತೇರಿ. ಆ ಪ್ರಕಾರವಾದ ಉದಯ ವೈದ್ಯನಂಚಿನ ಸೂರ್ಯನಾರಾಯಣ ದೇವರ ಅಸಮ ಜಲಕೋಪನ ಉತ್ತಮದ ಕಲಿಗಿನ ತೂದ ನಿನ್ನ ತಾವು ತಾನು ಬತ್ತದ ಬೊತ್ತಾಯಿನ ಚಿತ್ರ ನಂದಾಲ ಮಲ್ಪಾಯಿನ ಚಿತ್ರ ಆರತಿ ಅವು ತಪ್ಪಣಗ ನಿನ್ನ ಪಾಲ್ಗೊಂಡಾರು ರಾಜ್ಯದ ಕಲಪೆ ಜತ್ತು ಗಣಪನ ಚಿತ್ರ ಮುಹೂರ್ತದ ಗಳಿಗೆ. ಆ ಪ್ರಕಾರವಾದ ಹಿರಿಯ ಆಕಳ ಚಿತ್ರ ಬಳ್ಳಿ ಬಂಗಾರ ಕಂಚಿ ಕಡಮಟ್ಟು ನಗಾನಾನೆ ಪುಣ್ಯದ ಉರ್ಪ ಗಿಂಡ್ಯದ ನೀರಿನ ರಾಜ್ಯನೇ ಹೆಚ್ಚ ಗ್ರಾಮಣ ಹೊರಬಂಡಾರ ಸಂಸಾರ ನಿಬ್ಬಣ ಅಲ್ಪಾದ ಕಡಿಗುಂಟು ನಿನ್ನ ಗಡುವಾಡು ಗೂರಾದಿರ ಗಜಗಂಬ ಏರದಿರ ಗೊಂತಾಲ ಜಪ್ಪರ ಗುಟ್ಟಾದಿರ ಮರ್ತಾನೆ ಬಾರದಿರ ಪಚ್ಚಮ್ಮಿ ವಲ್ಪಾದಿರ ಸಿಂಗಾರ ದುಂಪ ಸಿಂಗಾರ ದುಂಪುಗ ನಿನ್ನ ಪಾಲ್ಗೊಂಡಾರ ಅಮೂರ್ತ ಕಲ್ಗೆಡ ಕೇರ್ಪಾದು ಇನ್ನೀರ್ದು ಎಲ್ಲ ಅವರತಕ್ಕ ಆವರ್ತಕ ಅಂದ್ರೆ ಬೇಡಿನ ಸ್ವಾಮಿ ಮೆಚ್ಚಲಕ ಈ ಕೊಲಕೆ ಮೇಲಿದ ಮಣ್ಣು ಕಾಪಲಕ ಹಿರಿಯ ಆಕಳ ಧರ್ಮ ಕಾಪಲಕ ಈ ಮಣ್ಣಿನ ಸತ್ಯಗೆಂದುಲಕ ಧರ್ಮ ನಡಪಲಕ ಮಲ್ಪಾದು ಕೊರಲಪ್ಪ ಒಂಜಿ ರಾಜ್ಯ ಕೂಡಿ ಕುಟುಂಬ ತನ್ನ ಮಧ್ಯೆ ತರದಕ್ಕ ಮಲ್ಪಿಂಚಿತನ ಪ್ರಾರ್ಥನೆ. ಒಂಜಿ ರಾಜ್ಯ ಸರ್ವೆ ಇಡ್ಡಲ ಆರಾಧ್ಯ ಮಲ್ತೊಂದು ಬತ್ತಿನ ಮಂತ್ರಿ ದೇವತೆಗೆ ಒಡೆಯಾರಿ ಕೊರ್ಪೆ ಒಡೆಯಾರಿ ಕೊರ್ಪೆ ಒಡೆಯಾರಿ ಕೊರ್ಪೆ. ಬಡೀರು ಬತ್ತೋಣ ಬಡೀರು ಬತ್ತೋಣ ಬಡೀರು ಬತ್ತೋಣ ಬಡೀರು ಬತ್ತೋಣ ಆಕಳದಕ್ಕಲ ಗ್ರಾಮದಕ್ಕಲ ನೂರು ಪಾಲು ಗುಪ್ತ ಮಾಡ್ತಾನೆ ಮಕ್ಕೆಲ್ಲ ನಮ್ಮ ಸ್ವಂತ ಬುದ್ಧಿ ಸೇರಿ ಕೂಡಿ ರಾಜ್ಯ ಹಿರಿಯ ಕುಟುಂಬ ಕಟ್ಟಿಡಿ ನಮ್ಮ ಸ್ವಂತ ಧರ್ಮದಲ್ಲಿ. ಒಂಜಿ ರಾಜ್ಯ ಸರ್ವೆ ಇಡ್ಡಲ ಮಂತ್ರಿ ಇನ್ನೊಬ್ಬಲೆ. ಇನ್ನೊಬ್ಬಲ ಬತ್ತೋಣ ಇನ್ನೊಬ್ಬಲ ಬತ್ತೋಣ ಇನ್ನೊಬ್ಬಲ ಬತ್ತೋಣ ಕೂಡಿ ರಾಜ್ಯ ನಂಬಿಕೆ ಬಂದಿದ್ದಾರೆ. ಕುಟುಂಬ. ತೀರ್ಥಭೂಮಿಗಳ ಮಿತ್ತುಸ್ವಾಮಿಗಳ ತರಂತಕ್ಕಾದು ಮೂಜಿಲೋಕನೆ ಪರಿಪಾಲನೆ ಮಲ್ಪುಣ ಚಿತ್ರ ಆದಿನಾರಾಯಣ ಪರಮಾತ್ಮ ದೇವರಿಗೆ ತರದಕ್ಕಾದು ಜಲಾದಿಗಟ್ಟಡೆ ಜಲದೂತನೆಲ್ಲ ಒರ್ತ್ಯಪ್ಪ ಉಳ್ಳಾದಿಗೆ ತರದಕ್ಕ ಒಂದು ಗ್ರಾಮ ರಾಜ್ಯಡೆ ಅಧಿಕಾರ ಮತ್ತು ಬತ್ತನ ಒಡೆಯಕಾಂತೇಶ್ವರ ದೇವರಿಗೆ ತರದಕ್ಕಾದು ಅರೆ ಸಾಲಮುಕ್ಕೊಟ್ಟೆ ರಾಜ್ಯಪಾಲ ಮತ್ತು ಬತ್ತನ ಒಡೆಯ ಸುಬ್ರಾಯ ದೇವರಿಗೆ ತರದಕ್ಕ ಒಂದು ಅಂಚನೆ ಕರಣಿ ಕಾತೊಂದು ಪತ್ರ ಮಾರಿಮಮ್ಮಾಯಿಗೆ ತರದಕ್ಕಾದು ರಾಜ್ಯ ಕಾತೊಂದು ಪತ್ರ ಅಂಚಿನ ರಾಜ್ಯ ಪರಿಣಾಮ ಸತ್ಯ ಒರಿಗೊಡ ಮಂದಾಯಿ ಅಯ್ಯರ್ ಕಾರ್ಣಿಕೇರಿ ಬ್ರಹ್ಮೇರು ಬೈದನ ಸೂರ್ಯದ ಮನೆತ ಧರ್ಮನ ತುಂಬುದಿ ಒಂದು ಭೂಮಿ ತುಂಬುದ ಚಿತ್ರ ನಾಗಬ್ರಹ್ಮರಿಗೆ ತರದಕ್ಕಾದು ಜಾಗಡ ಅಧಿಕಾರ ಮತ್ತು ಪತ್ರ ಭೂಮಿ ಬಾರಗ ಕನ್ಯಾವಳಿ ಕೇಸರಿಗಳ ಅಧಿಕಾರರು ಜಮಾದಿಲ್ಲ ತುಂಬುದಿ ಒಂದು ಕಟ್ಟುಗಾವಲ್ದು ಕಟ್ಟುಗಾವಲ್ನೇ ಕಾತೊಂದು ಪತ್ರ ಅಂಚಿನ ಸರ್ವಶಕ್ತಿಗಳನ್ನು ತುಂಬುದಿ ಒಂದು ಈ ಕೊಲ್ಲಕ್ಕೆ ಬೆಳೆದ ಮನ್ನಡಿ ಅಧಿಕಾರ ರಾಜ್ಯಭಾರ ಮತ್ತು ಪತ್ರ ಉರ್ಮಾನ ಪಂಜರ್ಲಿನ ತುಂಬುದಿ ಒಂದು ಅಂಚನೆ ಸಿಂಹರಾಜ್ಯದ ಸತ್ಯಗಳಿಗೆ ಮಾತ್ರ ತರದಕ್ಕಾದು ಚಾವಡಿ ಆರಾಧನೆ ಮತ್ತು ಪತ್ರ ಅಪ್ಪೆ ಮಂತ್ರ ದೇವತೆಡ ಒಂಜಿ ರಾಜ್ಯ ಬ್ರಹ್ಮತ್ವ ಗುತ್ತಮಣಸ್ಥಾನ ಬರ್ಕೆ ಬಾಮುಖ ಜಾಗ ಜಾಗನ ಎಡಾಬಲದಿ ಒಂದು ಸಂಸಾರದ ಮಧ್ಯಡು ಬೆಕ್ಕೆ ಬಳೆ ಅಪ್ಪೆ ಬಾಳೆ ತಮಿಳರತೆ ಬೊದ್ದೆ ಇಷ್ಟಿ ರಾಶಿದ ಕುಟುಂಬ ರಾಶಿದಂತೊಂದು ತರದಕ್ಕಾದ ಮಲ್ಪಿಂಚಿತನ ಪ್ರಾರ್ಥನೆ ಅಪ್ಪೆ. ಅನಾದಿ ಕಾಲ ಪ್ರಕಾರ ಕೃತಾದೃತ ದ್ವಾಪರಯುಗ ಗರ್ಭೆ ಕಲಿಯುಗದ ಕಾಲ ಧರ್ಮ ಧರ್ಮ ಕರ್ಮ ಕೈಯೊಟ್ಟುನ ಕಾಲ ಅಂಚನೆ ಧರ್ಮದ ರಕ್ಷಣೆಗೆ ಬೋಡಾದ ಕಲಿಕಾಲಡೊಂಜಿ ಕಲಿಯುಗದ ಮಾನವರಿಗೆ ನುರುಕುದ ದೈವ ಬೋಡು ಬಂದಿರಿ ಸ್ವಾಮಿ ಚಿಂತನೆ ಬಿಡಿಯರಿ ಕತ್ರಿ ಮುಡಿತ ಕಪ್ಪು ವರ್ಣದ ದೈವನೇ ನಾನು ಭೂಮಿಗೆ ಧಾರಣ ಮಲ್ಪಿಂಚಿತನ ಕೊಡ್ತಿಗೆ ಅನಾದಿ ಕಾಲ ಪ್ರಕಾರ ಇರುವಾಯಿಲಿರ್ನಾಲ ಪಟ್ಟ ಗಂಗು ಬೈದ ತುಮಗೆ ಕಾಂತು ಬೈದಗೆ ಕಲ್ವೆರೆ ಕಣ್ಣು ಕಟ್ಟು ಹೆಚ್ಚಾದುಕೊಂಡು ನುಗೊಟ್ಟುಕೊಂಡಲ ನಾಯಟು ಪನರು ಉಜ್ಜೆಟ್ಟು ಸುತ್ತು ಚಾವಟ್ಟು ಸತ್ಮಾಲ್ಪಣ್ಣನ ಮಾನವರಿಜಿ ಕಂಗುಡೆ ವಜ್ಜೆ ವರಿಜಿ ದಾನೆ ದಂಡೆಲ ವರಿಜಿ ಬಾಂಡ್ ಬಾ ಜಾಲ್ದು ಬಾರ್ದು ಸಿರಿದುಪ್ಪೆ ವರಿ ಅಂದ್ರ ಕಾಲ ಅಂಜನ ಕಲ್ವೆರೆ ಬತ್ತನ ಶಕ್ತಿ ಬೋಡು ಬಂಡೆ ಕಾಂತು ಬೈದೆ ಕಡೆಕನ್ನಡು ಕೊಡಿದುಕ್ಕದುಪ್ಪೆ ಪಂಜದಿಲ್ಲು ಪತ್ತಂಜ ಬೈದಡ ಲೆತ್ತುಕೆಂಡ ಕಲ್ವೇರು ಬತ್ತನ ದೈವ ದಿಕ್ಕುವ ಕಲ್ವೇರು ಬತ್ತನ ದೈವ ನಮರಾಜ್ಯದ ದಿಕ್ಕಂದು ತೆಂಕಾಯಿ ಸಾರಲ ದೇಶ ಜತ್ತಂಡ ಕಲ್ವೇರು ಬತ್ತನ ದೈವ ದಿಕ್ಕು ಬಂಟಿಂಚಿತನ ತೀರ್ಮಾನ ಆ ಪ್ರಕಾರವಾದ ತೆಂಕಾಯಿ ಸಾರಲ ದೇಶ ಕುಂಟಾಳ ಕರಿಯಕಾಂತ ಬೈದೆಲ ಪತ್ತಂಜ ಬೈದೆಲ ಒಪ್ಪಾತಪ್ಪ ಬಂಡೇರು ಸುಂತ್ರಾಡಿ ಬರಿಕೆ ಬಿಡಿಯರು ಇರುವಲ್ಲಿ ಪಟ್ಟ ಬಿಡಿಯರು ಆ ತೆಂಕಾಯಿ ಸಾರಲ ದೇಶ ಜತ್ತಬಿತಣ್ಣ ಚಿತ್ರ ಕೊಡ್ತು ತೆಂಕಾಯಿ ಸಾರಲ ದೇಶಡು ಕುಂಟಾಲ ಜಂತುಳು ಮಧ್ಯಾಹ್ನ ಮನದೇವರ ಮಾಪೂಜನೆ ಕರಿತಂಚಿತ್ರ ಬೇಲೆಗಳಿಗೆ ವಿದಾಯಮುಖ ಪದ್ಮಗಟ್ಟೆಡೆ ಕುಳ್ಳಂಚಿತ್ರ ಕೊಡ್ತು ಪದ್ಮ ಮಧ್ಯಾಹ್ನ ಮಾಪೂಜನೆ ಕರಿತರ ಕುಂಟಾಲ ಜಂತುಳು ವಿದಾಯಮುಖ ಬರ್ನರಿ ಏಪಲ ಬರ್ನ ಕಾಂತು ಬೈದೆ ಇನಿದಾನೆನ್ನ ಬಗ್ಗೆ ಬರ್ತಂಕೆಂದಿರಿ ಅದನ್ನ ಎನ್ನ ಬರ್ಕೆಡೆ ಕಲ್ವೇರು ಕಂಡು ಕಟ್ಟೆ ಹೆಚ್ಚಾದ ಬೋತ್ರ ಎನ್ನ ಬರ್ಕೆ ಬಾಲಜಿ ಮೂಲ ಸಾಂಗುಜಿ ಅದಕ್ಕೆ ಒರಿವಿಜಿ ಕಲ್ವೇರು ಬತ್ತನ ದೈವ ಬೋಡು ಕೆನ್ನಗ ಕಲ್ವೇರು ಬತ್ತನ ದೈವ ಇನಿಕೆಂದು ಇನಿಕೊನುಪುರ ದೈವ ಆಲತ್ತು ನಿಕ್ಕೆ ಮಲೆಭೂತ ಮೈಸಂದೇವ ಬಿಳಿಭೂತ ಬಿಲ್ಚಂಡ್ಯಾವ ಮೂಜಿ ಮುಗತ್ತಾವ ಆಜಿಕೈತ ಅಂಚಿತನ ಸಾರತ್ತಮಲ್ಲ ದೇವರು ತಪ್ಪುಗು ಸಾವಿರ ನರಾಜ್ಯಡುಲ್ಲ ಈರ್ಗೊರ್ಪಂಡ ಮಣೆದೇವರನ ಬಲಬಾಗುಡು ಗುಡ್ಡಿ ದೇವರ ಎಡಬಾಗುಡುತ್ತನ ಕಪ್ಪು ವರ್ಣದ ಕದ್ರು ಮುಡಿತ ಮಂತ್ರದೇವತೆ ನನ್ನ ಬಾಲುಗು ಚಿತ್ತು ಕೊರ್ಲೆಂದು ಕೆನ್ನಗ ದೇಶ ತಿರುಗಡ ಭಾಷೆ ಕಲ್ತಡ ಅಂಚಿತ್ತು ದೇವನು ಚಿತ್ತು ಕೊರ್ಪ ಬಂಡಿರಿ ಕಾಂತು ಬೈದೆ ಸಾಧಿಕ ಸಾಗ್ನ ಸೋಲುಗು ಸೋಲ್ಮಿನ ದತ್ತೇರಿ ಬಂಜಿಡು ಕಾವೇರಿ ದತ್ತೊಂಡೇರಿ ದೇಶ ತಿರುಗದೆ ಭಾಷೆ ಕಲ್ತದ ದೈವನ ಚಿತ್ತು ಕೊರಡು ಬಂದ್ಪಂಡ ಸೆರಂಗೊಟ್ಟು ಪುಲ್ಲು ಚಿತ್ರನ ಪೊರ್ತು ಆ ಪೊರ್ತುಡು ಮೂಜಿ ಕಣ್ಣ ಫಲ ಬತ್ತೀರಿ ಅಚ್ಚಿ ಬೆಲ್ಲ ಬತ್ತೀರಿ ತುಂಬದ ಭೂ ಬತ್ತೀರಿ ದೈವನ ಚಿತ್ತು ಕೊರ್ಪಣ ಬರ್ತು ಏರಿಯಾ ಕಾಂತು ಬೈದ ಅಪ್ಪೆನ ಬಾಲ ಬತ್ತಲಕ್ಕ ಬರುವಳು ಬೆತ್ತದ ಬೆರ ಕಂಜಿ ಬತ್ತಲಕ್ಕ ಬರುವಳು ಸೂಜಿದ ಬೆರವು ನೂಲು ಬತ್ತಲಕ್ಕ ಬರುವಳು ಪಿರಮುಕುರ್ದು ತುವಡ ಕಾಂತ ಬೈದ ಬಂದ್ಪಣ ಬಲಭಾಷೆ ಏರಿ ನೀ ಮುಟ್ಟ ಎನ್ನ ದೈವ ಇನ್ನಿರ್ದು ಬೊಕ್ಕ ನಿನ್ನ ದೈವ ಬಂದ್ಪಣ ಬಲಭಾಷೆ ಒಂದು ಕಾಂತ ಬೈದಿ ಸುಂತ್ರಾಡಿ ಬರಿಕೆಗೆ ಗೊಂಡು ಬರ್ಪಣ ಚಿತ್ರನ ಪೊರ್ತು ಆಟಿಡಿ ಬುಧಾರ ಬೋಪಣ ಪದಮೂಜಿ ಪದಮೂಜಿ ಬೋಪಣ ಬುಧಾರ ದಿನ ತಾನಿ ಗೋಲ್ ಸಂಪಾಯದ ಮರತ ಮೊದಲು ನಾಲಂಗಲ ಕಾಟಕಲ್ಲ ಬಾರ್ದ ನಮ್ಮದಾರಾದ್ರೆ ಮಂತಂದಾಂಡಲ ನೀರಿದ ನ್ಯಾಯ ಬತ್ತೇರಿ ಕಟ್ಟ ಮಾರಿದ ನನಗೂ ದೂರ ದುರ್ಚನ ಚಿತ್ರ ಬೋರಿ ದೂರ ದುರ್ಚನ ಚಿತ್ರ ಪೊರ್ತು ದೊಡ್ಡ ಸೇನರಿ ಲೆಪ್ಪವೇರಿ ಏರಿಯಾ ಕಾಂತ ಬೈದ ನೀನ ಬೆಣ್ಣಿ ಬುಟ್ಪಣ ಭೂತ ಬುಟ್ಪಣ ಕೆಂಡ ಬೆಣ್ಣಿ ನಂಡಲ ಬುಡುವೆ ನಮ್ಮಿನ ದೈವ ಬುಡಾಯ ಕಣ್ಪಿಂಚಿದ್ರ ಹಠಜಲ ಬತ್ತುವೇರಿ ಆ ಬರ್ತುಡು ನಿನ್ನ ಮಣಿಸರಕ್ಕನು ಬತ್ತುಲೇರಿ ಕೊಲ್ಲಾಯದ ಬರೆಯುವ ಬರ್ಪಣ ಚಿತ್ರ ಪೊರ್ತು ಶ್ರೀಕಾಯಿಸುದಟ್ಟಿ ಆಲುತ ಮುರ್ಪುಣ ಚಿತ್ರ ಪೊರ್ತುಡು ಏಳಿಯಲಾರ ಪ್ರಾಯದ ಸದ್ಮಾಲ್ ಪುಣ್ಣನ ರೂಪಕ ಬತ್ತೊಂಡ ಓತನ ಕಾಂತ ಬೈದ ನಿನ್ನ ಬಿರಮುಕುಡ ಲೆಂಬಾಯ ಬಂಡ್ಪಣ ಬಲವಾಚನ ದಿವಣ್ಣ ಚಿತ್ರ ಪೊರ್ತು ಒತ್ತು ಕಟ್ಟವೆ ಬಾರಿ ಬಂಡ್ಪ ಬಂಡ್ಪಣ ಬಲವಾಚನ the ಒಂದು ಸುಂತ್ರಾಡಿ ಬರ್ಕೆ ಸುಂತ್ರ ಕಟ್ಟಮಾರಿ ಜನನಿಗೆ ಬತ್ತು ಮರಿತ ಬಾರ ಬಾಣ್ಣನ್ ಚಿತ್ರ ಕೊಡ್ತು ಮರಿತ ಬಾರ ಬಾಣ್ಣನ್ ಚಿತ್ರ ಕೊಡ್ತು ದಾದನ ಬಲ್ಲೆಯ ಬಲ್ಲೆ ನೋಟ ನಿಮಿತ್ತ ಬಾಣ್ಣನ್ ಚಿತ್ರ ಹೊರ್ತು ತೋಜಿದ ಬರ್ಪುಡು ಕಾಂತ ಬೈದನ ಸತ್ಯವಾಯ್ದೋಲು ಬಂದು ಕಾಂತ ಪೋತನ ಕಾಂತ ಬೈದನ ಬಿರಮುಕಡಲ್ಲಿ ಅವರು ಉತ್ತರಂಬಲಿ ಬಿಟ್ಪಾಡು ಒತ್ತು ಕಟ್ಟವಡು ಬಾರಿ ಬಂಡ್ಪಾಡು ಬಣ್ಣಗ ಓತನ ಕಾಂತ ಬೈದನ ಬಿರಮುಕಡಲ್ಲಿ ಪಾಡು ಒತ್ತು ಕಟ್ಟಾರು ಬಾರಿ ಬಂಡ್ಪ ಬಂಡಿರಿ ಆ ಕಾಲದ ಕಟ್ಟ ನಿಂಗೆ ಬದಲಾವಣೆ ಮಾಡ್ಯಾರ ಉತ್ತರಂಬಲಿ ಬಿಟ್ಪಾವ್ ಮತ್ತು ಆ ಕಾಲದ ಕಟ್ಟಂದಲ್ಲ ಹಲವಾರು ಕಡೆ ಕೆಲವಾರು ಮುಂಚೆನೆ ನಿರ್ಧಾರ ಮತ್ತೊಂದು ಜಾಗೃತ ಜಾಗ ತಾವು ತಾವು ನಾಗಬಣ ಪರಿಶೋಧನೆ ಮತ್ತೊಂದು ಜತ್ತು ವಿಧಾನ ಚಿತ್ರ ಸತ್ಯ ಈ ಕಟ್ಟಿಯಲ್ಲೇ ಜತ್ತಿ ಬಾಗಿಲ ಒಂಜಿಲಾಬಡಿ ಪೂಜೆ ಮಾಡ್ಬಿಡ ಪುರಾಪಣ ಕಾಂತ ಬೈದ ಒಂದು ಕಾಂತ ಬೈದನ ಭಾಷೆ ಪುರಾಪಣ ನಾಲ್ಕು ದಿಕ್ಕ ನಾಲ್ಕು ರಾಜ್ಯ ಕಪಾಲ ಮತ್ತು ಬತ್ತಂದಾಂಡಲ ತೋಜಿನ ನಿಕ್ಕೊಂದೊಂಜಿ ಮಾಮಲ್ಲ ವೈಪುಲ್ಲ ದಿಂಜಿಲ್ಲ ಗ್ರಾಮ ಇನ್ನೊಂದು ಕೊಲಕ್ಕೆ ಬೈದ ಮಣ್ಣು ವಾರಾಣಿ ಕಾಲದ ಮಣ್ಣ ವಾರಾಣಿ ಕಾಲದ ಮಾಯಿಲ ವಾರಾಣಿ ಕಾಲದ ಬೊಕ್ಕ ದೀಕ ದೀಪರ ದೃಷ್ಟಿ ಊತರ ಮುಷ್ಟ ಅರತನೆ ತಾರಿಗೆ ಮಾನವರೆ ಮನುಷ್ಯನ ಸಾಧ್ಯ ಅಂತಾನೆ ಇನ್ನಿತ ದಿನಮಾನ ಸಂಸಾರ ಕುಲ ಕೋಟಿ ಕುಟುಂಬ ಮಿಕ್ಕೆ ಬೆಲೆ ಅಪ್ಪೆ ಬಲೆ ನಮ್ಮಳರುತ್ತೆ ಬೊತ್ತೆ ಇಷ್ಟೇ ರಾಜ್ಯದ ಕುಟುಂಬ ರಾಜ್ಯದ ಉಂಟು ಹಿರಿಯಾಕಲ ಮಿಂಚಿತ ಸತ್ಯಪ್ಪ ಮಂತ್ರ ದೇವತೆಗೆ ಒಂದಿಕ್ಕಿನ పేరు ಉರುಮುತ್ತು ಚಾಕರಿ ಕರಿಪುಡು ಬಂತು ಅಪೇಕ್ಷೆ ಮತ್ತೊಂದು ಆ ಪ್ರಕಾರ ಸಮಯಕ್ಕೆ ದಿನಮಾನ ಏರಾಯ್ತಪ್ಪ ದೀಪಾಯ ರೆಪ್ಪಾಯ ಒಡಪಾಯ ಬಂಡ ವೀಪಾಯ ನೀರು ಬರಿಪಾಯ ಮಂಡಲ ವೆಪ್ಪಾಯ ವೀರ ಕಟ್ಟಾಯ ನೇಮ ಮಂತ್ರ ಮಾತ್ರ ಮಂತ್ರ ಜೋರು ಜೋಡನೆ ಅನೇಕ ನನ್ನ ಹೆಚ್ಚಿ ಕಂಬಿ ಏರ ಮೇರ ತಪ್ಪುದಾಂಗು ವಿಷಾಮೃತ ವಿಪು ಅಪ್ಪೆ ವಿಷಗಳಿಯತ್ತ ಸತ್ಯ ಬಾರಲ ಅಮೃತ ಕಲಿಗೆ ಕೈಗೂಡವಲ್ಲ ಯಾಮಂತ್ರ ಬಾರಿತನ್ನ ಪುರಿಯ ನಂತರ ಬಾರಿಕೆನಲ್ಲ ಗ್ರಾಮದ ನೂರು ಪಾಲ ಹಸಿಮೆ ಬಂತ ಬಾರಿಕೆನಲ್ಲ ಉತ್ತಮ ಬಾರಿಕೆನಲ್ಲ ಬರಿಕೆನ ವಾಮುಖ ಬಂತಿದ್ದ ಬಾರಿಕೆನಲ್ಲ ಚೆನ್ನ ಬೈದೆ ಕೊರಗ ಬೈದೆ ಕಾಂತ ಬೈದೆ ದುಗಡ ಬೈದೆ ಕುಲಕೋಟಿ ಬೈದರ ಬಾರಿಕೆನಲ್ಲ ಎಲೆತಾರಲೆ ರಾಯನ್ನಾಲ ಕಟ್ಟಮುದಾರ ಬಂತ ಬಾರಿಕೆನಲ್ಲ ಕೊಟ್ಟಾರಿ ಬೈದೆ ಕೊರಗ ಬೈದರ ಬಾರಿಕೆನಲ್ಲ ಗುಮಾಟಿಲ್ಲ ನೊಕ್ಕ ಬೈದೆ ಪಾಂಡಿಪುರಿ ಮೈದ ಬೈದೆ ಬಲ್ಲಾಜೆ ಉಮ್ಮೆ ಬೈದೆ ಬಂತ ಬಾರಿಕೆನಲ್ಲ ಮುಡಾಯಿ ಎಲೆತಾರ ಬಟ್ಟ ಬಟ್ಟೆ ಕವಿತೆ ಗೊತ್ತು ಮತ್ತು ಗೊತ್ತು ಎಡಮ ಬೈಕೆ ಪದ್ನಾಲ್ಕು ಮಾತನ್ನು ಸೇರಿಕೆ ಮಾಡ್ತಾರಲ್ಲ ಈ ನಮ್ಮನ್ನ ಕೊಲಕ್ಕೆ ಬೈದ ಮಣ್ಣಿಗೆ ಬಣ್ಣಕ್ಕೆ ಭಕ್ತ ಬಾರಿಕೆನಲ್ಲ ಒಂದು ರಾಜ್ಯದ ಮಣಿಪುರಂದಿರುಲ್ಲ ವಾಪದ ಬಿಡ್ತದ ವಾಸಿದಾರಿರುಲ್ಲ ಎನ್ನು ನಾನು ಉತ್ತರದ ಮಲಿಪುಕ್ಕ ಮಾಯದಂಗ ಆಕಾಶಬಲ್ಲ ಸತಮಾತರವಲ್ಲ ಸತಮಾತರವಲ್ಲ ಮನೆ ಮಂಚಾವಲ್ಲ ಮನೆ ಮಂಚಾವಲ್ಲ ದೀನ ಸುತ್ತಿಗಡವಲ್ಲ ದೀನ ಸುತ್ತಿಗಡವಲ್ಲ ಇಂದ್ರ ಭಕ್ತರ ಮಡಿಸಾವಲ್ಲ ಭಕ್ತರ ಮಡಿಕೊಳ್ಳ ಇಂದ್ರ ಅಪ್ಪೆ ಸಮಾಚಾರ ಬದುಕುನ ಪದ್ನಾಲ್ಕರ ಪರಿಪೂರ್ಣ. ರುದ್ರಮೂರ್ತಿ ಇಂದಿನ ದಿನಮಾನ ಕೂಡಿ ಕುಟುಂಬ ಮೆಕ್ಕೆ ಬಲೆ ಅಪ್ಪೆ ಬಾಲೆ ತಮ್ಮಲರತೆ ಬೊತ್ತೆ ಇಷ್ಟೇ ರಾಕ್ಷಸ ಕುಟುಂಬ ರಾಕ್ಷಸ ತಂದು ಇಕ್ಕೊಂಜಿಗೆ ಪೇರು ಹೊರಗೊಟ್ಟು ಚಾಕಿರಿ ಕನ್ಕಡ ನಿಂತಿನ ಅಪೇಕ್ಷೆ ಬದಿ ಒಂದು ಉದಯకు ಪೈದನ ಸೂರ್ಯನಾರಾಯಣ ದೇವರು ಅತ್ತಮ ಜಲಕೋಪನ ಉತ್ತಮ కలిగిన పోయి నిన్న తావు తాను పోయి నీరు ఆకలి బల్లి బంగారు కంచి కడపట్టు నగనాన్య పుణ్యదములు పాకించద నీరు మాయ మద్మాయ పాంగు రాజ్యన హేష గ్రామణ వరబండార సంతానుడు కిప్పన పాదు నిన్న పాల్బండారను పుట్టాయి మందారుడు గెల్పామత్లా కాడు అవుతాపుణ చిత్ర కలిగే నట్టద నిసమకల్లె పని లప్పని పని కొరపై మప్పై నెల కాలెపై నిన్న కట్టాయి నెమ్మ బొమ్మాయి గగ్గర ఉర్వాడ వస్తుండ గంగా తెచ్చి అహంకార బలి వస్తుండ ఇల్వాడు పండగ అగ్ని అవతార కూతుండ ఎడసార కూతుడు బలసార కూతుడు మూత్ర గంట గణక్లకు వంచుకుంటుడు సదుస్కర వస్తుండక్లే అవుతప్పుడు నేను బైరూపడు నిజ రూపడు కూడా మంచి ಲೆಕ್ಕಾಚಾರ ಆ ಪ್ರಕಾರವಾದ ನಿನ್ನ ಏರಾಯಣ ಕದ್ರು ಬೊಮ್ಮಾಯಿ ಬತ್ತಿನ ನಾಗ ಬಿತ್ತ అనేక ఇచ్చి ఏరా మేర తప్పు దానికి విష కలిగిన కట్టుబారల అమృత కలిగిన కైగూడాలಲ್ಲ యామల్పడ బారిస్తే ఎన్న పూజ చేయడం బారికెనలా గ్రామంలో నూరు పాలు అతనే పంప బారికెనలా ఉత్తమ నస్తాల బారికెనలా బారికెన బాబుతో పంపించిన బారికెనందు ಒಂದಿನ ಜಾಟ ಜಾಗದ ಮಂಜುರಾಜಿಗೆ ಒಂದು ಬಡ ಕುಟುಂಬದ ಮಂಜುರಾಜಿಗೆ ಒಂದು ಪತ್ತು ಪತ್ತು ಜಾಗ ಧರ್ಮರಾಜಿಗೆ ಒಂದು ಆಕಾಶ ಬಿಲ್ಲ ರಥ ಪಾತ್ರ ರಥ ಪಾತ್ರ ಬಿಲ್ಲ ಮನೆ ಮಂಚ ಮನೆ ಮಂಚ ಬಿಲ್ಲ ನೀರ ತೆಗೆದವಲ್ಲ. ಮೇಲೆ ರಸ್ತನ ಗುಂಡ ಪತ್ತಿನ ಸರಳ ಕವಲೆ ಪತ್ತು ಸೆನೇರಿ ದೇವಿರ ಲೇಖರ್ಲು ದೇವಿರ ಪ್ರತಿಕರ್ಲು ಪಂಚಲ್ಲ ಸಮಯ ಪಕ್ಕೊಂದು ಕರ್ತವೆ ನಾನು ಗುತ್ತು ಜನ್ಮ ಬರಿಕೆ ಐದು ವರ್ಣ ಸಾವಿರ ಕುಲ ಕುಲ ಕೋಟಿ ಕುಟುಂಬ ನಮ್ಮಿನ ಕುಟುಂಬ ನಮ್ಮೊಂದು ಮತ್ತಿನ ಸಂಸಾರದ ಚಿತ್ರ ನೋಡಿ ನಮ್ಮಿನ ಕುಟುಂಬದ ನಮ್ಮಿನ ಸಂಸಾರ ಅಧ್ಯಕ್ಷರೇ. ನಂಬಿದ ಸಂಸಾರ. ಪೂಜಾರಿ ಪೂಜಾರಿ ಮುದಕರ ಧರ್ಮವನ್ನು ಒರಿಕೊಂಡ ಕರ್ಮವನ್ನು ಮಾಡಿಕೊಂಡ ಗ್ರಾಮದೇವಿಯನ್ನು ದುಮುದಿಗೊಂಡ ಗ್ರಾಮದೇವದ ಬಲಾಬಲಿಕೆಯನ್ನು ಬಂದಂತೆ ಕುಟುಂಬದ ಭಕ್ತಿಗೆ ಮನ ಮೆಚ್ಚೊಂದು ಭಕ್ತಿ ಚಿತ್ರ ಶಕ್ತಿ ಮೂರ್ತಡು ಗಗ್ಗರ ದಿಚ್ಚವಣ್ಣೆ ಅಕ್ಕಿದವರ ಪತ್ತೆ ನಾಲ್ಕು ದೇವರಿಗೆ ಭೇಟಿ ಪೂಜೆ ದೇವರಿಗೆ ಕೈ ಮುಟ್ಟ ಕಾಲ್ಗೆ ಸಂದತ್ತ ಮಲ್ಕೊಂಡು ಬರ್ತೀವಿ ದೈವಸ್ಥಾನ ಬಿಡುದು ರಾಜಸ್ಥಾನಕ್ಕೂ ಬರ್ತದೆ. ಹಾಕಳಿ ಮಕ್ಕಳಿ ಕಾರ್ಯಕರ್ತಲ್ಲಿ ಚಂಡಿಕೆ 27 ಕುದರೆ 77 5 ಪತ್ತ ಸತ್ಯ ಕಪಟ ಕಳ್ಳುಟ್ಟಿ ಮತ್ತೆ ಪಾತಾನ ಮುಟ್ಟಿ 77 ದೇವತೆ ಉತ್ತಮ ಮಂತ್ರ ಮೂರ್ತಿ ಅರ್ಲಕ್ಕಿಗೆ ಪರಪುಣಿಗೆ ಒಂದೇ ತೆರೆ ಗುಜಲ ಏಳು ಮತ್ತು ಚಿಂತಲ್ಪದ ಜಗತ್ತು ಮನೆಯ ಭಕ್ತವನ್ನು ಮತ್ತಿನ ಮಾಯಾ ಮಾಸ್ಪದ ಕಥೆಯನ್ನ ಕಟ್ಟಿನ ಇಲ್ಲಿ ಜತ್ತನ ಬಾಗಿಲು ಜಾತಿ ಭೇದ ಭೂವಂದೆಯನ್ನ ನೇಮೋಗೆಯನ್ನ ಪಡೆಕಲ್ಲನ್ನು ಕುಟುಂಬ ಸಂಸಾರ ದೀಪವನ್ನು ಆರಾಧನೆ ಮತ್ತು ಒಂಬತ್ತರ ಶಕ್ತಿ ಈ ಯೋಗಸ್ಥನ ಕುಟುಂಬನು ಈ ರಾಶಿ ಮಲ್ಪದೆ ಹೊಂದಿಕೊಂಡ ಬೇಡಿಕೆ ಮತ್ತು ಮಾಯ ಸಂದರ್ಭಗಳು ನಿಗಲ ಮದಿಪಿಟ್ಟ ಪ್ರಕಾರ ಮಾಮಲ ರಂತ ಚಡಿಪಡೋಡೆ ಕಟ್ಟ ಕಡಿಯಿಲ್ಲಜಿ ನಿಗಲ ಕನಕ ಸೋತಿಯಾದ ಬತ್ತಿಲ್ಲಜಿ ಬೆತ್ತದ ನಂಜಿ ಪೋಯಿಲ್ಲಜಿ ನನೊಂಜಿ ಚಡಿಯ ನುಡಿಯ ಬರ್ಪ ತೀರ್ಮಾನ ಭಕ್ತರ ಬರ್ಮೂರ್ತಿಗೆ ಮಂತ್ರಮೂರ್ತಿ ಮಾನವರ ಮದಿಪರ ಸಾಧ್ಯ ಅಂಚನ ತಡಿಕ ಬೇಕನಂಚನ ರಾಜ್ಯ ನಿನ್ನ ನಂಬಿ ಸಂಸಾರ ಅಪ್ಪೆ ಮಂತ್ರದೇವತೆ ಉಂಡಾತುಲ ಅವನ ಸತ್ಯದ ನುಡಿಕೆ ನೋಡು ಸಾಯದ ಗಂಧಪತ್ರ ನಿನ್ನ ಅಪೇಕ್ಷೆ ಸೇರ್ತನ ರಾಜ್ಯಲ ಮತ್ತು ಸಮಸ್ಯೆ ಇರಲ್ಲ ನಿನ್ನ ನಂಬಿ ಸಂಸಾರ ಅಂಚಿತ ಅಲ್ಪ ಸತ್ಯದ ನುಡಿ ಸಾಯದ ಗಂಧ ಕೊಡಲ ನಿನ್ನ ಮಾಯದ ಚಡಿತನ ಜೋಗದ ಗಂಧ ಬತ್ತೊಂದು ಗುಡುಪದ ನೀರು ಬತ್ತೊಂದು ಅನೆ ಮನೆ ಬಿಜಿತೊಂದು ಆವತ್ತ ಕಂದ್ರ ಬೇಲೆ ಸಾಂಗೆ ಮಲ್ಪಾದು ಕೊಡಲ ಅಪ್ಪ ಯಾವನು ಗಂಧ ಗಂಧ ಬಿಡ್ಬನ್ನಿ. ಆಯಿನಿ ಒಂತೆ ಪೂಜಾರಿ ಆವರ ವಿಜ್ಞಾನ ಉಂಡರಾಯನ ಸೇವೆನ ಮಾತಲ್ಪ ಚಾಮಂಡಿ ಗುಳಿಗೆಲ ಎನ್ನ ಸೇವೆನೆ ಒಂಜೂರು ಪುಡಿನಲ್ಪ ನರ್ತನ ಸೇವೆ ತೂಂಡ ಅಕ್ಕಲೆಗೆಲ್ಲ ಸಮಯ ನಮ್ಮ ಕಾಪಾಡತಿ ಅನಗ ಜಲ್ದು ಬಸವ ನಾಗ ನಾಗಮಂಡಲ ಬ್ರಹ್ಮ ಬ್ರಹ್ಮಮಂಡಲ ಕಟ್ಟ ಕಟ್ಟ ಪೂಜೆ ನೀರು ಜಲಕ ಎನ್ನ ಕಾರ್ಮಂಡಲದ ಸೇವೆ ಹಲವಾರು ಭಕ್ತರು ಬರಿಯ ದುಪ್ಪರೆವು ಲಿಪ್ಪುರೆಂಟು ಹೆಚ್ಚು ಕಮ್ಮಿ ಕೊಂದು ಕೋರೆ ಬತ್ತಂದ ಗಂಧಪಿಂಗರು ತೀರ್ಮಾನ ಅಕ್ಕಲಕ್ಕಲ ಸ್ಥಾನಮಾನ ಗೌರವನು ಎನ್ನ ಕುಟುಂಬದ ಯಾನೆಕ್ ನೀನು ರಾಶಿಗೆ ಬೇರೆ ಕೊಟ್ಟು ಪಟ್ಟಣ ಬತ್ತನ ಮಾಯ ನೂರು ಪಾಲು ಸಮುದ್ರಕ್ಕೆ ಸಮುದ್ರಕ್ಕೆ ಭಕ್ತಿ ಚಂದ್ರ ರಾಜು ರಾಷ್ಟ್ರಗಂಧ ಅರಮನ ರಸ್ತದ ಮೇಲ ರಸ್ತನ ಗುಂಡಪತಿಯ ಸರಣೆ ಗೌಡ ನಾಲ್ಕು ಗುತ್ತು ಎರ್ಮ ಬರಿಕೆ ಕುಂತಿ ಇಚ್ಚಿನ ದೂರದ ಬೆಣ್ಣೆ ಕೊಳಕದೆಲ್ಲ ಮಂಡಗ ಪಾಪದ ಸಂತಾನ ಹೊರ ಕುಟುಂಬದ ಸಂಪತ್ತು ರಾಶಿಗೆ ಧೈರ್ಯ ಕೊಟ್ಟು ಅಕ್ಕಲಕ್ಕಲ ಸ್ಥಾನಮಾನ ಗೌರವನು ಮಂತ್ರ ಕುಂದು ಆ ಕಾರ್ಯದ ದೇವರ ಸತ್ಯದ ಖಂಡಿತ ಖಂಡಿತ ಕಡೆ ಕೊಟ್ಟು ಎತ್ತು ಕೆರೆರಲ್ಲೇ ಆ ಪುತ್ರನ ಗಂಧ ಕೊಡೋದು ಆವಣ ಕುಟುಂಬ ಸಂಪೂರ್ಣ ಮಾತ ಕೂಡ ಹೆಣ್ಣಿನ ಕಾರಣ ಮಾತ ಐತೆ ಮತ್ತೆ ಇಲ್ಲಿ ಪೂರ ಸೂತ್ರ ಕೊರಿಯಲ್ಲ ಸಂದರ್ಭ ಪೂಜಾರಿ ಹೆಣ್ಣಿನ ಕಾರಣ ಮಾತ ಹಿರಿಯ ಪೂಜಾರಿ ಹೆಣ್ಣಿನ ಕಾರಣ ಮಾತ ಕೆಚ್ಚ ಸೊಸವನ್ನು ಪುತ್ರನ ಗೊತ್ತ ಎಕ್ಕ ಮಾತ ಕೈ ಒದಗೊಂಡೊಲ್ಲೆ ಆ ಕಾರ್ಯ ಬಗೋನು ಕಡೆಯ ಮಟ್ಟದಲ್ಲಿ ಮಲ್ಪಾರೊಲ್ಲೆ ಅದೇ ಸರ್ವ ಕಾರ್ಯಗಳ ದೇವರ ಸತ್ಯನ ಮಲ್ಪದ ಗುರಿಯನ್ನು ಮಾಡ್ಬೋದು ಖಂಡಿತ ಮಾಯದ ಮತ್ತು ಮತ್ತೆಲ್ಲ ಈ ಕೊಟ್ಟು ಸಂದರ್ಭ ಕುಟುಂಬದ ಕೇಂದ್ರತೆಯ ತಲ್ಲದಂಕೆ ಮಟ್ಟಿಗೆ ತನ್ನ ಮಾಯ ಖಂಡಿತ ಕಾಡು ಗುರುಚಿತನಿಗೆ ಸೇವೆ ಆಯ ನ್ಯಾಯನ ಸುನ್ನ ಬಣ್ಣದ ಭಕ್ತಿ ಗುರುವಿನ ಕಣ್ಣು ಗುರುಚಿತ್ರ ಪಂಡಿತ ಪರಕೆನ ಮನಭಕ್ತಿ ಗುರುಚಿತನ ಸೇವೆನ ಆಯನ ನ್ಯಾಯದ ಬಂದ್ಬಿಡ ವಿಚಾರ ಈ ಕುರಿತು ಸಂದರ್ಭ ದೇವೇರ್ಲ ಈ ಬನ್ನಡೆ ನಿಗದ ಭಕ್ತಿಂಡು ತೆಗಲ್ದ ಶಕ್ತಿಂಡು ಅಪ್ಪಡ ಈ ಕುರಿತು ಒಂಜಿ ತೀರ್ಮಾನಕ್ಕೆ ಯಾನು ಒಂಜಿ ದೇಗಲಿಕ್ಕೆ ಯಾನು ಎನ್ನ ಕುಟುಂಬ ನಂಬಿನ ಹಿಡಿದು ಪಕ್ಕ ವಾದಿ ಪ್ರತಿವಾದ ನ್ಯಾಯ ನಂಗಿತ್ತ ಅಪ್ಪೆ ಜೋಕುಲು ಒಂಜಿ ಕರ್ತ ಪೋಷಣೆ ಕರಿಪೋಡು ಜಗತ್ತೋಡು ತೂಪುಣಗಳ ತೂಪು ಸ್ವಲ್ಪದ ಕೇಳು ಕೇಂದ್ರ ಸ್ವಲ್ಪದೆ ತಾನೆ ಅತ್ಯತ್ತಿ ಈ ಪೊರ್ತುಲು ಸರಿ ಸಮಾನ ಧರ್ಮೋಡು ಇತ್ತಾರನ್ನಂಡ ನನೋರಿ ನಮ್ಮ ಪೇರಿಗೆ ಪುಲಿ ಕುಂಟು ಅಂದಂಡ ಮಾಯಾವುಡని ಯಾರು ಒಯ್ಪಾರುಂಡೆ ನಿಕುಲಾದ ಪೇರಿಗೆ ಪುಲಿ ಕುಂಟೊಂದು ಬತ್ತಂಡ ಏನೋ ದೂರ ಇನ್ನು ಕೊಡಿಯಾಡಿ ಪುರ್ತು ಚಾವರದ ಮುಂಭಾಗ ಬರ್ತದೆ ವಿಷಾಮೃತದ ಲೆಕ್ಕಾಚಾರಗಳ ಮಾನವ ಕೇಣಿಗ್ಲೆ ಮಾನವ ಬದಿಪರ ಸಾಧ್ಯ ಅಂಚಿನ ಸೂರ್ಯಚಂದ್ರರಿಗೆ ಗ್ರಹಣ ಪನ್ಪುನ ವಿಷ ತೋರ್ತಾಟ ಬಾದಿಪುನಾಗ ಈಗಲೇ ಮಾಯನು ಬಾದಿಪಂದ ಪುರ್ತುನೊಂದು ಪಂಡ ತಪ್ಪಾದ. ಅಂಚಿನ ವಿಶ್ವತ ಒತ್ತಾಟ ನಿಖಿಲ ಬಾಲಕ ಜರಿನು ನುರುನು ನಿತ್ತಂದ ಗ್ರಾಮ ಕಾತೊಂದು ಬತ್ತನ ಕಾಂತೇಶ್ವರ ದೇವರನ ಬಲಾಬಲಿಕೆನ ಬತ್ತೊನ್ನೆ ಬರಿ ಸುಬ್ರಾಯ ದೇವರನ ಅಂದು ಮಲ್ತೊನ್ನೆ ರಾಜ್ಯ ಕಾತೊಂದು ಬತ್ತನ ರಾಜ್ಯ ಬೆನ್ನೆ ಮಾರಸತ್ತೆ ಅಯ್ಯರ್ ಕಾರಣಿಕೆಯರು ಬ್ರಹ್ಮಿರ ಬೈದಿನ ಸೂರ್ಯದ ಮನೆತ ಧರ್ಮ ಬತ್ತೊಂದು ಭೂಮಿ ತುಂಬುತ್ತನ ನಾಗಬ್ರಹ್ಮಿರನ ಒಂದಾನೆ ಮತ್ತೊಂದು ಕರ್ಣ ಕಾತೊಂದು ಬತ್ತನ ಮೊಮ್ಮಾಯನ ಒಂದಾನೆ ಮಲ್ತೊಂದು ಅಂಚಿನ ಬಿಚ್ಚಾಂಡಿ ಬಿಚ್ಚಾಂಡಿ ಬಂಟನ ಸಾರಥಿನ ಬತ್ತೊಂದು ಜಾಗದ ಅಧಿಕಾರ ಬಡತೊಂಬತ್ತನ ಸರ್ವಶಕ್ತಿಲೆಗೆ ಮಾಯದ ಭೇಟಿನ ಕೊರತು ಹತ್ತು ಪೂಜಾರನ ಧರ್ಮದಂಚಿತುವುದು ಹಾಲು ನಳಿಸುವುದು ಎಡ್ಡೆ ನೋಡಿಸುವುದು ಆವರ್ತಕ್ಕಂದ್ರ ಬೇಲೆ ನೀ ಕುಟುಂಬದ ಕೈಟ ನರಮಿತ್ತಿಗೆ ತಾಂಗ್ಯ ಮಲ್ಪಾದ ಕೊರಿಯಾಗೆ ಬಂದ್ಕೊಂಡು ಪುಣ್ಯಕೀರ್ತನ ಅನುಗ್ರಹ ಮಲ್ಪಾದ ಬರಲಾ ಬಂದ್ಕೊಂಡು ಪ್ರಾರ್ಥನೆ. ಕೇಳಲಿಕ್ಕೂ ಮಾತ್ರ ಮಾನವ ಜನ್ಮಡಿಕಲ್ಲ ಮದಿಪುಡು ತಡೆ ಕಟ್ಟದೆ ಅಂತ ಈ ಕರ್ಮ ತೋಳು ಬೈದಿನ ಮಾಯ. ಅಂಚ. ಈಸ ಅಮೃತ ಪತ್ಪಾತಿಯಮ್ಮನ ಖಂಡಿತ ಜಗತ್ತುಡು ಇಂಕದ ಅಲಜಿ ಅಪ್ಪಡ ಈಸ ಅತ್ತನ ಅಮೃತ ಅಮೃತ ಅತ್ತನ ಈಸ ಅವನೇಳು ಮಲ್ಪೋರೆ ಅತ್ತನ ಮಾಯ. ಸತ್ಯ. ಅಪ್ಪಂಡ ಜಗತ್ತು ಜತ್ತುದು ಬೈದೆ. ನಿಕಲ್ಲ ಪೂಜಾರಿ ವಂಶದ ಬರಿಕೆಯನ್ನು ಹೊಂದಿರುಪುಡು ಎತ್ತಿರ ಸತ್ತರ ಪೋಪುನ ತನ್ನ ಉಯ್ಪುವರ ಬೈದನ ಕುಲದೇವತೆ. ಅಂಚ. ಅತಿ ಅಪ್ಪಂಡ ಪೂಜಾರಿ ವಂಶನು ಉಯ್ಪದನ ಕುಲದೇವತೆ. ಅಂದಾಯ್. ಅಪ್ಪಂಡ ಜಗತ್ತು ಕಟ್ಟಿನ ಇಲ್ಲ ಜತ್ತನ ಬಗ್ಗೆ ಸಾರ ಕಟ್ಟಿನ ಮಲ್ಲಯ್ಯ ನೂತನದ ಬಡವೇರು ಕಟ್ಟಿ ಮುಟ್ಟದ ದೀಪತನ ಪುಣ್ಣು ಮುಂಚು ಇತ್ತಂದ ఆయన ಜಾತಿ ಭೇದ ಒಂದೇ ಅನ್ನ ನೇಮಲ್ಲಿ ಎಡಮಕ್ಕೊಂಡು ವೈದ್ಯನ ಮಾಯ ಫಲಕದಂದ ಮನ್ನಡ ಕೊಟ್ಟು ಪೂಜೆಯನ್ನ ಕಾಲುಡಿಯನ್ನು ನಮ್ಮೂರು ಆಗಬಹುದ ಪಂಚಗುಣನು ಕೊಲ್ಲು ಬತ್ತಿರ ಕೈದು ಯಾರಿಗೆ ಅಪ್ಪುಚಿತ್ತನ ಮಂದಿರ ಕುಟುಂಬದ ಪಸುತ್ರ ಮಲ್ಪಾದ ಕೊಂಡ ಬೇರೆ ಕುಟುಂಬ ಒಪ್ಪಿಂಚಿತ್ತನ ಗದಿಗೆಡೆ ಇನಿ ಈಸೂನು ಅಲಿತ ಅಮೂರ್ತಗಳಿಗೆ ಪತ್ತಿಂಚಿತ್ತನ ಐದು ಬಗತ್ವೆ ಬತ್ತಿರಿಕೊನ್ನ ಬೇರೆಗೆ ಅಸ್ತುನ ಸಂತೋಷ ಮಾತ್ರ. ಮುಟ್ಟುಲ ಬೇರೆ ಕುಟುಂಬದ ಮುಟ್ಟುಡು ಮುಟ್ಟುಡು ಈ ತೀರ್ಥ ಮಾತ್ರ ಮುಟ್ಟುಡು. ಎತ್ತು ಬತ್ತು ಮುಟ್ಟುಡು ಜಜ್ಜಪ್ಪಿ. ಪರ್ದು ಪರ್ದು ಸಕ್ಕರೆ ಐಕೆ ಬಾಕ ಸಕ್ಕರೆ ಬರ್ತದೆ ಸಂಸಾರ ಕೊರಿಚಿತ್ರ ಪೇರ್ನ ಮಾಯಬಂಡು ಸ್ವೀಕಾರ ಮಲ್ಪದು ಯಾನೆಂಚ ಪೇರು ಪಡೆದ ಸಂಪಾದ ಸಂಪತ್ತು ಈ ಮುನ್ನಡ ಪಡೆಯನ ಕುಟುಂಬಗಳ ಪೋಪನಕ್ಲಿಕ್ಕೆ ಸಾತಿ ಕುನ್ನಕ್ಲೆ ಸ್ಥಾನಮಾನ ಕೊಡ್ದು ಬಡಕಾಯಿ ಬಾಕಿ ಬೆರಿಗಿಲ್ಲ ಬುಡಾಯಿ ಬಾಕಿ ಪೇರು ಸಂಸಾರ ಬರಲಕ ಮಾಯ ಉಂಜಿಕೊಂಡ ಪೇರತ್ತ ಸಾರಕೊಂಡ ಪೇರಿಗೆ ಮಂತ್ರದೇವತೆ ಲಿತ್ತು ಪಾತ್ರ ಈ ಮನ್ನಡ ಸೂತ್ರದ ಗಂಧ. ಸೂತ್ರದ ಗಂಧ. ಹೂವರಿಗೆ. ರಾಜ್ಯ ಮಾಗಣೆ ಬುದ್ಧಿಷ್ಟೇರೇನು ದೂರದ ಬೆಣ್ಣೇರಿ ಆನು ಪೊಣ್ಣು ಎಲ್ಲಿ ಮಲ್ಲೆ ಅತ್ತ ಬಾಲೆ ಮೆಕ್ಕಿಪಲ್ಲಿ ತಗೆ ತಂಗಡಿ ನನಕೆ ಬಾಬೆ ಕುಟುಂಬ ಸಂಸ್ಥೆಗಳು ಮಾತ್ರ ಸೇರದು. ಸತ್ಯ. ದಾನ್ನ ಪೊಣ್ಣು ಸಂಸ್ಥೆಗೂ ಪನರೆ ಒಂಜಿ ಕಾಲ ಬೂಟಿ ಹೇಳ್ಪಗಲ್ಲ ಈ ಕಾಲೋಡು ದೇವಿಯ ದಯದೀತ ಮಾಡಿ ಬುದ್ಧಿ ಕೊರಿಯ. ಅಂಚ. ಪಂಡ ಸರ್ವ ಕಾರ್ಯಗಳ ಮಾತ ಈ ಮನದ ಮಲ್ಪಾರೆಂಡು ಕುಟುಂಬ. ಅಂಚ. ಪಂಡ ಇಮ್ಮುಂಡು ಮೂರ್ತೋಡಿಗೆ ತೊಂದು ಚಿತ್ತನ ಪೇರು ಸೂತರಾಕಿನ ಗುಲಣಿಕುಲು ಯಾನಾಕಿನ ಕೋಲ್ಬೇಲಿ ಗಗ್ಗಲ್ಲ ಕೋಟೆಕಟ್ಟು ಶಶಿ ನಡುಪದ ಬಲದಿಲ್ಪದ ಆನ ತರ್ರೆ ಪೊನ್ನ ನೆರಿ ಕೆಕ್ಕದ ಕರೆಮನೆ ಮುಂಕದ ಮುತ್ತಿಸಲ ಒಲ್ಪದ ಕೊಟ್ಟು ಒಂಜಲಿ ಪೋನಗ ಮುಜುಕೊಂದು ಮಂತ್ರದೇವತ ಸೂತ್ರ ಕುಟುಂಬ ಪಂಡರಿಗೂ ಸಂಖ್ಯೆ ಮಲ್ಪಾದ ಮೇಲೆ ಸರಿ ಮೇಲ್ದ ಬಡಿ ಮೇಲ್ದ ಬಡಿ. ಬಲತ್ತೆರಡು ಮೇತದ ಬಾಕ. ಕೊಲೆ ಬಲ್ತಗಾರ ಬಾರ್ದು ಮುಗಿದು ದೇವರ ಸಂಘ ಚಾವಡಿಗೆ ಹೂಬಾರ್ದು. ಹೂ ಹೂವ ರೀ ಚಾವಡಿ. ಎಲ್ಪ ಕಾಲದ ಮಯ ಏಳುಪ್ರಾದ ಯೋಗಮಾನನ ವ್ಯಕ್ತಿದ ಮಿಥ್ಯನ ಸತ್ಯ ಕೆಟ್ಟ ಪ್ರಬಲ ಈಗಿನ ಮದಿಪು ಗೌರವ ಓಲ್ಬೋದು ವೈಟ ಬದ್ದಲ ಕಾಲದ ಕೊಟ್ಟು ಪಂಚಾಯತ್ ಕೊಟ್ಟು ಪುಟ್ಟಲ್ದ ಮಣ್ಣು ಎನ್ನ ಭಕ್ತಿ ಎನ್ನಡ ಭಕ್ತಿ ಇಂಕು ಬೊಲ್ಲಿಡು ಬೊಲ್ಪು ಬಂಗಾರದ ಸಿಂಗಾರ ಮಲ್ಪದ ಅತಿ ಅಪ್ಪಂಡ ಆ ಮಣ್ಣು ಬೇತೆ ಈ ಮಣ್ಣು ಬೇತೆ ಅಪ್ಪಂಡ ಸಂಸಾರ ಎನ್ನನೆ ಯಾನೇ ದೈವ ಅಪ್ಪಂಡ ಎನ್ನ ಬಾಲಮಂಡಲ ಈ ಮಣ್ಣಿಗೆ ಬತ್ತ ಪರಿಮಲ್ಪದ ಬೊಲ್ಲಿಡು ಬೊಲ್ಪು ಬಂಗಾರ ಸಿಂಗಾರ ಗಗ್ಗದ ಸೇವೆಗೆ ಭಕ್ತಿ ಚಿತ್ರ ಮಾಯ ಇನ್ಯಾ ಜಾಗದ ಒಂದು ಇರ್ಪದ ಬೊಲ್ಲಿಡು ಬೊಲ್ಪು ಐಕ್ ಬಂಗಾರ ಸಿಂಗಾರ ಮಲ್ಪದ ಬಂಗಾರದ ಬಂಗಾರ ಆಯ್ತಾ ಬಗಪ್ಪೆ ಪಂಚಾಮೃತ ಅಗೆಲ್ದ ಸುರೇಶಣ್ಣ ಮೂರ್ತಿ ಮಲ್ದಾರು ರಡ್ಲ ಉಂಟು ಮಾತು ಅದೇ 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 ಇದು ಸಾಗರ ಕೊದಿಯನ್ನಂದೇ ಇದು ಮಲ್ಪ. ಖಂಡಿತ ಕುಟುಂಬ ಎಡ್ಡೆ ಮಲ್ಪ ಜನ ಮಲ್ಪಾರ. ಅದೇ ಎಲ್ಲಕಡೆ ಕಾಂತ ವೈದ್ಯನ ಕಟ್ಟುಂಡೆ. ನಾವು ನುಣ್ಣು ಆಗ ನದಿ ಒಂದು ಅಂಗೆ ತೊಂದು ಖಂಡಿತ ನಿಕ್ಕಲು ಡೇರಿಗೆ ತೊಂದು ಕಾಂತ ವೈದ್ಯನ ಕಟ್ಟೆ ಮಾಯಗೊಂಡು ಸ್ವೀಕಾರ ಮಲ್ಪ ಸಂಸಾರ ಕೊಂಚ ಪಂಚಮುಟ್ಟ ಮಾಯಗೊಂಡು ಸ್ವೀಕಾರ ಮಲ್ಪ. ಸಂತೋಷ. ನೀನೆ ನೀನೆ ಗೊತ್ತು ನೀನೆ. ಕೋಡಿನ ರಾಜ್ಯ ಮದನ ಬಾಬು. ನಂಬಿ ಸಂಸಾರ ಬದುಕರೆ ಆನು ಕುಟುಂಬ ಸಂಸಾರ ಬುದ್ಧಿ ಕೂಡ ಒಂದು ದನ್ನ ಕುಟುಂಬ ಪನರ ಒಂಜಿ ಕಾಲ ಪುಟ್ಟಲ್ಪ ಕಾಲ ಈ ಕಾಲಡು ಎನ್ನ ನರ್ತನ ಕುರಿಂಚ ಆಗಭೋಗ ಪಂಚಪರ್ವ ಇನಿ ಬೇರೆ ಬೋಂಡ ಪರಿಪೂರ್ಣ ಸಂತೋಷ ಬರ್ತಿಲ್ಲ. ಮಾಯ ಸಂತೋಷ ನನ್ನ ಕುಟುಂಬ ಬಾಲಕಂಡು ನಂಬರಿಗೆ ಹಿಂಬಾಯಲಕ್ಕಂಡು ಮೇಲ್ ಸೇವೆ ಮಾಯ ಅನು ಕೊರ್ಲಕ್ಕಂಡು. ಅಜ್ಜತ್ತಿ ಈ ಸಂತೋಷ ಎಡ ಇಲ್ಲಿ ಜಾಗ ಇರಿದು ಬರ್ತದೆ ಕುಟುಂಬದ ಭಯಕೂಡು ಕೀಳಿದು ಮೇಲಾಡ ನಂಬರೆ ಭಕ್ತಿ ಗಂಡು ಕೈಗೆ ಬರ್ತಿಲ್ಲ ತಿಕ್ಕಿಜಲ್ಲ ಸೌಮ್ಯ ಮಂತ್ರ ಕಾರ್ಯ ಮಗನಿಗೆ ಅಂಜನ ಕಜ್ಜ ಆಯ್ಲಕ್ಕ ಕದೇ ಬೋಟ್ರು ಸೇವೆಯನ್ನು ಮಾಯ ಮಾಯ ಮತ್ತ ಕುಟುಂಬದ ಕಾರ್ಯ ಅಲ್ಪಾಗುಲೆ ಅಂಜನ ಬುದ್ಧಿಗಿಂತ ತಿರುತು ಬರ್ತಲೆ ಏರ್ದಿನ ಬಲಿ ಜಾಗೃತಲೆ ನೀಡಿಕಕ್ಕೆ ನಂಬಿಕೆ ಬಂದ್ವೆ ಕಿಂಡೆಗೆ ಕೋರಿಕೊಡ್ವೆ ನೇಮ.